like you. Be strong to hold the powers of the sun. ಹಲೋ ಗೈಸ್, ಪೂರಿಗೆ ನಮಸ್ಕಾರ, ಪೂರೆಗಳ ಸ್ವಾಗತ. ಅಂಚನೆ ಏಪಲ ಕುಷ್ಟುಪ್ಲೆ ಏಪಲ ತೇಲ್ತೋಂಪ್ಲೆ ಗೈಸ್ ನಮಿನಿ ದಾಯ್ ಬತ್ತನ ಬಂಡ ಒಂದು ವೆರೈಟಿ ಅನಿ ಎಕ್ಸ್ಪೀರಿಯಂಟ್ ವಿಡಿಯೋ ಅನ್ಪಿರುತ್ತನೆ. ದಾಯ್ತ ಎಕ್ಸ್ಪೀರಿಯಂಟ್ ಒಂದು ಕ್ಲಿಯರ್ ಅಂತ ಕ್ಲಿಪ್ ಮಾಡಿ ತೋರ್ಪ ಗೈಸ್. ಬಲೆ ಎನ್ನ ಕೈಟ್ ಸೀಲ್ಡ್ ಆಸಿಡ್ ಬ್ಯಾಟ್ರಿ ಉಂಡು. ಈ ಬ್ಯಾಟ್ರಿ ಡ್ಯಾಮೇಜ್ అయిన ಬ್ಯಾಟ್ರಿ. ಈ ಬ್ಯಾಟ್ರಿ ದಿರಿದ ನಮಂಜಿ ಕುಟ್ಟೆನಿ ಎಕ್ಸ್ಪೀರಿಯಂಟ್ ಬಂದಿರೋಪನೆ. ದಾಯ್ತ ಎಕ್ಸ್ಪೀರಿಯಂಟ್ ಬಂದು ಕ್ಲಿಯರ್ ಅಂತ ಬಂಪ ಗೈಸ್. ಬಲೆ ಬ್ಯಾಟ್ರಿದ ಸಂಗತಿ ಪೂರೆಗಳು ಗೊತ್ತುಪ್ಪು. ಬ್ಯಾಟ್ರಿಡ್ ಪ್ಲಸ್ ಮೈನಸ್ ಬರ್ಪುಂಡು. ಅಂಚನೆ ಪ್ಲಸ್ ಆನೋಡು ಮೈನಸ್ ಕ್ಯಾಥೋಡು ಬರ್ಪುಂಡು ತೋಜೋಂಡು ತತ್ತನ ಸಾರಿ ಗೈಸ್. ಅಂಚನೆ ನಮ್ಮ ಇನಿ ಕುಟ್ಟೆನಿ ಎಕ್ಸ್ಪೀರಿಯಂಟ್ ಮಾಡ್ಬೇಕು. ಆಯ್ತು ಎಕ್ಸ್ಪೀರಿಯಂಟ್ ಬಂಡ ಈ ಬ್ಯಾಟ್ರಿ ಡ್ಯಾಮೇಜ್ అయిన ಬ್ಯಾಟ್ರಿ ಆತ. ಈ ಬ್ಯಾಟ್ರಿದ ಮೇಲ್ಟ್ ನಮ್ಮ ಒಂಜಿ ಕಲ್ಲು ತುಂಬುದು ಪಂಡ ದಾಯ್ತ ಪಣ್ಣು ತೂಪುನೆ ಗೈಸ್. ಬಲೆ ಪೋದು ನಮ್ಮ ಆ ಎಕ್ಸ್ಪೀರಿಯಂಟ್ ಸ್ಟಾರ್ಟ್ ಮಾಡ್ಬೇಕು ಗೈಸ್. ಬಲೆ To dream, believe in strength. Now I'm the only one, only one. I mean, you could any experiment one period. That experiment and the clear and the clip under the guys. Bale, enna kaitonji ಬ್ಯಾಟರಿ ಇಂಡು. ಈ ಬ್ಯಾಟ್ರಿ ಪುದರ್ ಸೀಲ್ಡ್ ಆಸಿಡ್ ಬ್ಯಾಟ್ರಿ ಒನ್ ಪೇರೆ. ಈ ಬ್ಯಾಟ್ರಿ ನಮ್ಮ ಈ ಕಳ್ಳದ ಮಿತ್ತದಿರ್ಕ ಒಂದು ಡ್ಯಾಮೇಜ್ అయిన ಬ್ಯಾಟ್ರಿ ಗೈಸ್. ಅಂಚನೆ ಈ ಎಕ್ಸ್ಪೀರಿಯಂಟ್ ಯಾರಲ್ಲ ಟ್ರೈ ಮಾಡ್ಪೋಡ್ಚು ಗೈಸ್. ಅಂಚನೆ ಈ ಕಳ್ಳದ ಮಿತ್ತು ದಿನ್ನಡ್ದಕ್ಕ ಈ ಬ್ಯಾಟ್ರಿನ ನಮ್ಮೊಂಜಿ ಮಲ್ಲಾಯನ ಕರ್ತನ ಕಲ್ಲಿಜ್ಜ ಆ ಕಲ್ಲದ ಹಿಡಿದು ನೆತ್ತ ಮೇಲಕ್ಕೆ ಪಾಡ್ಕ ಅಪಗ ವಾ ರೀತಿ ಒಂದು ಡ್ಯಾಮೇಜ್ ಆಪುಂಡು, ವಾ ರೀತಿ ರಿಯಾಕ್ಷನ್ ಆಪುಂಡು, ವಾ ರೀತಿ ಒಂದು ಪೊಡಿ ಆಪುಂಡು ತೂಕ ಗೈಸ್. ಬಲೆ ಅಂಚನೆ ಇಂದೊಂಜಿ ಕುಟ್ಟೆನ್ ಎಕ್ಸ್ಪೆರಿಮೆಂಟ್ ಯಾರಲ್ಲ ಟ್ರೈ ಮಾಡ್ಪೋಡ್ಚು ಗೈಸ್. ಬಲೆ ಇಂದೊಂಜಿ ಡ್ಯಾಮೇಜ್ అయిన ಬ್ಯಾಟ್ರಿ ಎನ್ನೆಲ್ಲ ಹೇಳ್ತಿಂದ್ರೆ ಅಂಚ ಈ ಎಕ್ಸ್ಪೆರಿಮೆಂಟ್ ಮಾಡ್ತೂಪ್ನೆ ಗೈಸ್. ಬಲೆ ಇಂದೊಂಜಿ ಎಕ್ಸ್ಪೆರಿಮೆಂಟ್ ರೀತಿ ಅಣಂಜಿ ಎಕ್ಸ್ಪೆರಿಮೆಂಟ್ ಗೈಸ್. ಬಲೆ ಪೋದು ಈ ಮಲ್ಲಾಯನ ಕರ್ತನ ಕಲ್ಲನ್ನು ನೆಕ್ಕು ತುಂಬುದು ಬಾಡ್ಕ ಗೈಸ್. ಬಲೆ ನಮ್ಮ ಎಕ್ಸ್ಪೆರಿಮೆಂಟ್ ಸ್ಟಾರ್ಟ್ ಮಾಡ್ಬೇಕ. ಎನ್ನ ಕೈಟಿ ಆ ಕಡೆ ಪಣ್ಣಂಚನೆ ಸೀಲ್ಡ್ ಆಸಿಡ್ ಬ್ಯಾಟ್ರಿ ಉಂಟು. ಈ ಬ್ಯಾಟ್ರಿನಿ ಈ ಕಲ್ಲದ ಮಿತ್ತು ದಿರ್ಕ ಗೈಸ್. ನೆಟ್ ಪ್ಲಸ್ ಮೈನಸ್ ಬರ್ಪುಂಡು. ಪ್ಲಸ್ ಆನೋಡು ಪನ್ಪೇರು, ಮೈನಸ್ ಕ್ಯಾಥೋಡು ಪನ್ಪೇರು. ಅಂಜನ್ ನಮ್ಮ ಇಂಜ ಸಬ್ಜೆಕ್ಟ್ ನೋಡ್ಚಿ. ಬಲೆ ಪೋದು ನಮ್ಮ ಎಕ್ಸ್ಪೆರಿಮೆಂಟ್ ಸ್ಟಾರ್ಟ್ ಮಾಡ್ಬೇಕ ಗೈಸ್. ಬ್ಯಾಟ್ರಿನ ಕಲ್ಲದ ಮಿತ್ತು ದಿರ್ಕ ಈ ಮಲ್ಲಾಯನ ಕರ್ತನ ಕಲ್ಲನ್ನು ತುಂಬುದು ಬಾಡ್ಕ ವಾ ರೀತಿ ರಿಯಾಕ್ಷನ್ ಆಪನ ತೂಕ ಗೈಸ್. It's the first time of today, today. To dream, believe, you are the strength. ಹಲೋ ಗೈಸ್, ಇದು ಭಯಂಕರ ಇದು ಡ್ಯಾಮೇಜ್ ಆಗಿ ಗೈಸ್. ತುಲೆ ಸೆಲ್ ಪೂರ ಓಡಿ ಅಡ್ತೊಂಡು ಸೆಲ್ ಡಿವೈಡರ್ ಪನ್ಪೇರು ಬ್ಯಾಟ್ರಿ ತುಲೆ ಇಂದೇನು ತುಲೆ ಕೈಟ್ ಬತ್ತಿರಲಿ ಎಕ್ಸ್ಪೀರಿಯಂಟ್ ಎಲ್ಲ ಟ್ರೈ ಮಾಡ್ಪೊಡ್ಚಿ ಗೈಸ್. ಬಲೆ ನಿಕ್ಲಿ ಅದು ಕ್ಲಿಯರ್ ತೂಲೆ ಗೈಸ್. ತೂಪಾವೆ ನಿಕ್ಲಿ ಕಲ್ಲು ತುಂಬುದು ಬಂದಾಗ ನಿಕ್ಲಿ ತುಯ್ಯರು ಆ ರೀತಿ ರಿಯಾಕ್ಷನ್ ಬಂದದು ನಿಕ್ಲಿ ತುಲೆ ಗೈಸ್. ಆ ರೀತಿ ಡ್ಯಾಮೇಜ್ ಆತನ ತುಲೆ ಪೊಡಿ ಪೊಡಿ ಆತನ ಗೈಸ್. ಆಯ್ತು ಪ್ಲಸ್ಸು ಮೈನಸ್ಸು ಗೊತ್ತಾಪಚ್ಚಿ ಗೈಸ್. ನಿಕ್ಲಿ ತುಲೆ ಗೈಸ್. ಈ ಎಕ್ಸ್ಪೀರಿಯಂಟ್ ಎಲ್ಲ ಟ್ರೈ ಮಾಡ್ಪೊಡ್ಚಿ. ಒಂದು ಭಯಂಕರ ಕೆಮಿಕಲ್ ಅದ ಬ್ಯಾಟ್ರಿ ಆತ. ಬ್ಯಾಟ್ರಿದ ಸೆಲ್ ಮಂತಜಿ ಸೆಲ್ ಡಿವೈಡರ್ ಮಂತ ಓಡೆ ಬೋತು ಒಂದು ಸೆಲ್ ಗೈಸ್. ತುಲೆ ಪೊಡಿ ಪೊಡಿ ಆತನ ಗೈಸ್. ತುಲೆ ಏತ್ ಸೋಕಿತ್ತಿನ ಬ್ಯಾಟ್ರಿ ಏತ್ ಗಲೇಜ್ ಅಂಡ್ ನಿಕ್ಕಿಲೆ ತುಲೆ ಗೈಸ್. ಪೊಡಿ ಪೊಡಿ ಆತಂಡು ವಾ ಕಲ್ಲು ತುಂಬುದವನ್ನ ತುಲೆ ನಿಕ್ಕಿಲೆ ತುಲೆ ಇತ್ ಮಲ್ಲ ಕಲ್ಲು ತುಂಬುದನ್ನ ಒಂದು ಎಲ್ಲಿಯ ಪೊಡಿ ಅದು ಉಪ್ಪ ಅಂತ ತುಲೆ ನಿಕ್ಕಿಲೆ ತುಲೆ ಪೊಡಿ ಪೊಡಿ ಆತಂಡು ಸೆಲ್ ಮನ ತುಲೆ ಗೈಸ್. ಪೊಡಿ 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 ಆತಂಡು. ಹಲೋ ಗೈಸ್, ಈ ಎಕ್ಸ್ಪೆರಿಮೆಂಟ್ ಎಲ್ಲ ಟ್ರೈ ಮಾಡ್ಪೊಡ್ಚಿ. ಒಂದೊಂದು ಪೊಕ್ಕಡ ಒಂದು ಜಾಲಿಗೆ ಮಂತನ ಎಕ್ಸ್ಪೆರಿಮೆಂಟ್ ಗೈಸ್. ತುಲೆ ನಿಕ್ಕಿಲೆ ತುಲೆ ಪೊಡಿ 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 ಆತನ ಗೈಸ್. ತುಲೆ ಓಡಿ ರಾಟದ ತುಲೆ ದೇ ಮೂಳೊಂಜಿ ದೇ ಐನ ತುಂಡು ಎಲ್ಲಿಯ ತುಂಡು ಮೂಲು ಪರ್ಪೊಂಜಿ ಎಲ್ಲಿಯದೊಂದು ಮೂಲು ನಾನಂದೇನೆ ಕ್ಲೀನ್ ಮಂತದ ವಿಡಿಯೋ ನುಂತಾಗ ಗೈಸ್. ಬಲಿ ಎಕ್ಸ್ಪೆರಿಮೆಂಟ್ ತುಯ್ಯಾರು ವಾ ರೀತಿ ಮಂಡದು ನಿಕ್ಕಿಲೆ ತುಯ್ಯಾರು ಗೈಸ್. ಎಂಚ ಎತ್ತಿನ ಮಂಡ ಅಡ್ಡಿಪೊಳಿ ಇತ್ತಿಂಡು ಆನಂದು ಎಕ್ಸ್ಪೆರಿಮೆಂಟ್ ರೀತಿ ಅತ್ತು ಒಂಜಿ
ಜಾಲಿಗೆ ಮಂತ್ರ ಒಂಜಿ ಕಿಡ್ಲಾಯನ ಒಂಜಿ ಎಸ್ಪಿರೆಂಟ್ ಗೈಸ್ ಅಂಚನೆ ಎಸ್ಪಿರೆಂಟ್ ಇಷ್ಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ ಗಿಟ್ಟತನ ಬೆಲ್ ಐಕನ್ ಕ್ಲಿಕ್ ಮನ್ಪ್ಲೆ ಅಂಚನೆ ಟೈನ್ ಇಲ್ಲ ಮನ್ಪ್ಲೆ ಗೈಸ್ ಅಡುಂಟ ಪೂರೆಗ್ಲ ಇಂತ ಕುಟ್ಟಿ ಐನ ಜಾಲಿಗೆ ಮಂತ್ರ ವಿಡಿಯೋ ಏರ್ಲ ಟ್ರೈ ಮನ್ಪುಡ್ಚಿ ಗೈಸ್ ಅಂಚನೆ ಅಡುಂಟ ಪೂರೆಗ್ಲ ಬೈ ಬೈ ಅಂಚನೆ ಕ್ಲೀನ್ ಮನ್ಪುಕ ಜಾಗ್ರತೆ ಇರ್ದಾನೆ ಬಂಡ ಒಂದು ಕೆಮಿಕಲ್ ಬೆಟ್ರಿ ಅಂಚನೆ ಐನ ಬೆಟ್ರಿದ ಸೆಲ್ ಪೂರ ಪೊಡಿ ಆತನ ಗೈಸ್ ಅಂಚನೆ ಪೂರೆಗ್ಲ ಗುಡ್ ಬೈ.